ಒಂಜಿ ವೇದಿಕೆಡು ಒಂಜಿ ದೈವದ ಪಾತ್ರ ಮಲ್ತೊಂದು ಬನ್ನಾಗ ಕೊಡಿಯರಿಟ್ಟು ಮುಕ್ಕಾಲು ಮೂಜಿಗಳಿಗೆ ದೈವ ಬರ್ಪುನಗೆ ಅಪಗಾಣ ಒಂಜಿ ನಾಟಕದ ವೇದಿಕೆಡು ಅತ್ತನ ಸಿನಿಮಾದ ವೇದಿಕೆಡು ಒಂಜಾತ ಜನಕ್ಕುಲು ಅಬತಾರ ಕೊಟ್ಟದ್ದು ನಲಿಪುಯರು ಇಡೀ ಮೇ ಇದು ಸ್ಟೇಜಿನ ಅಬತಾರ ಕೊಟ್ಟಾದು ವಾ ರೀತಿ ಕುಂಬಾರನ ಬಂದು ಗೊತ್ತಾಗ್ತದೆ ದಯಪಣ್ಣ ಒಂಜಿ ದೈವ ಕುಂಬಾರನಾಗೆ ಒಂಜ ಸಿರಿತ ಕೊಡಿ ಪಂದುನಿಗೆ ಇಜ್ಜಿನ ತಲಪಟ್ಟದ ಕೊಡಿ ಪಂದುನಿಗೆ ಅತ್ತಂಡ ಕರ್ಸಲಾಡು ಗೊತ್ತಾಪನಿಗೆ ಮುಕಲ್ನ ಈ ರೀತಿದ ಒಂಜಿ ಅಬತಾರನ ಎಂಕಲೆ ಕಲ್ಪ ಬೇಜಾರಪ್ಪನ ಬಂದಾಗ ನಮ್ಮ ದೈವ ಈ ರೀತಿ ಆಂಡ ಚ ನಮಕೊಂಜಿ ಕತೆನು ತೂಪಾನ ಎಂಕಲ್ನ ಖಂಡಿತ ಯಾನ್ಲವರಿ ಕಲವಿದ್ದೇನೆ ಒಂಜಿ ಕಾಲಘಟ್ಟಡಿ ಯಾನ್ಲ ಒಂಜಿ ನಾಟಕ ಮಸ್ತ್ ನಾಟಕ ಪಾತ್ರಧಾರಿ ಮಲ್ದಿನೆ ಹಾಸ್ಯ ಬಡತನ ವಿಲಾನ ಅವಡು ಪ್ರತಿ ಒಂಜಿ ರೋಲುಲ ಮಲ್ದಿನೆ ನಾಟಕಗಳು ಆಂಡ ಒಲ್ಪಲ ಒಂಜಿ ದೈವದ ಪಾತ್ರ ಮಲ್ಪಣ್ಣದ ಮೇರ್ ಪನ್ಲಕನೆ ಆ ಶ್ರದ್ಧೆ ಭಕ್ತಿ ನಾರು ಒಂಜಿ ಲಾಸ್ಟ್ ಒಂಜಿ ಪಾತ್ರ ಪಂಡೆ ನಾನು ದುಂಬೆ ವೇಷ ಪಾರ್ದು ಕುಳ್ಳು ದೇಪಣ್ಣ ಫೋಟೋ ದೆಪ್ಪರೆ ಬರ್ಪೇರನು ಅವು ಅರ್ನ ಭಕ್ತಿ ಅವೇನು ಅವೇನು ಕೊಂಡಾಡೋಡು ದೇಗ ಪನ್ನಾಗ ಅಂಚಿನ ಮನಸ್ಥಿತಿ ಮಾತೇರೆ ಬರ್ಪುಜಿ ಕೆಲವರು ಏನ ಮಲ್ದೇರು ಪನ್ನಾಗ ಒಂಜಾತ ಸಭ್ಯತನೊಟ್ಟು ಬರ್ತದೆ ವೇಷದ ಪಾಡೊಂದು ಅಬತಾರ ಕೊಟ್ಟ ಬರ್ಪಿನ ಅಲ್ಪ ಫೋಟೋಗೆ ಎಪ್ಪುನು ತನ್ನ ಆಡಂಬರ ಮಲ್ಪುನು ಒಂದು ಪುರ ದೇಗ ಅವು ಪೂರ ಬುರ್ಚಿ ಪನ್ಪಿನ ಉದ್ದೇಶ ಕತೆ ಕತೆ ತಲ್ಲಕನೆ ಪೋಡು ಅವು ಈ ಪೊರ್ಲು ಜನಕುಲು ಒಪ್ಪೋಡು ಎನಿ ಕೊಡೆ ದಾದಾತನ ಬನ್ನಾಗ ಆನಾನ್ ಇಲ್ಲದ ಮಂಚವಡು ಪುದರ್ ಬರೆ ಪೇರು ಒಂದು ಪಂಜುರ್ಲಿ ಎನ್ನ ಇಲ್ಲದ ಮಂಚವಲ್ಲ ಪುದರ್ ಬರೆ ಪೇರು ಪಂಜುರ್ಲಿ ಪಂಡ ಆಯ ಗೊತ್ತುಜ್ಜಿ ದೇಪಣ್ಣ ಕಲ್ಪೋಡು ಹಿರಿಯರು ಕಲ್ಪಿನ ಏನೊಂಚೂರು ಮಾರ್ಗದರ್ಶನಕ್ಕೆ ತಂದು ಕಲ್ತೊಂದು ಬರ್ತಾನೆ ಎಡ್ಡೆ ವಿಚಾರ ಅವೇ ನಮ್ಮ ಪೂರ ಒಂಜಿ ಬಾಗೋಡ್ಲ ಅತ್ತನ ನಾಟಕ ಅವಡತ್ತನ ಯಕ್ಷಗಾನಡು ಆ ಇಷ್ಟದ ಸನ್ನಿವೇಶಕ್ಕೂ ಕುರ್ಪಿನಂಚಿನ ಕೆಲಸನ ಮಲ್ತೊಂದಲ್ಲಾರು ದೇಪಣ್ಣ ದುಂಬುದ ದುಂಬುದ ಪಿರಕದ ಹಿರಿಯರನ ಕಾಲೋಡು ಇಂಚಿನ ಪರಿಸ್ಥಿತಿ ಇಜ್ಜಾನು ಬಂದು ಎನ್ನೊಂಜಿ ಭಾವನೆ ದೇಪಣ್ಣ ಇತ್ತೆತ್ತೆ ಜನಕಲೆಗೆ ದೇಪಣ್ಣಾಗ ಓಲಾ ಕುದನ್ ಬೇರೆ ಆಗ ಪಂಜುರ್ಲಿ ಏರ್ ಪಂದು ಗೊತ್ತುಜ್ಜಿ ಗುಳಿಗ ಏರ್ ಪಂದು ಗೊತ್ತುಜ್ಜಿ ಬಬ್ಬುಸ್ವಾಮಿ ಪಂಡೇರ್ ಗೊತ್ತುಜ್ಜಿ ಧೂಮವತಿ ಪಂಡೇರ್ ಪಂದು ಗೊತ್ತುಜ್ಜಿ ದೇಪಣ್ಣ ಆಗ ಅವಿನ ಸಿನಿಮಾ ತಾರಕ ಅಕ್ಕ ಬನ್ಲಕ ಎಂಕ್ಲವೇನು ತೂದು ಕಲ್ತೊಂದಲ್ಲ ಬಂದು ಅಪಗಾಂಡ ಅರ್ನಿಲ್ಲಾಡ ಅರೆಗೆ ತಿಕ್ಕಿದಿನ ಸಂಸ್ಕಾರದ ಅದೇ ಎನ್ನೊಂಜಿ ಪ್ರಶ್ನೆ ಅರೆಗೆ ಅರೆಗೆ ತಿ ಆ ಇಲ್ಲಾಡ ತಿಕ್ಕಿದಿನ ಸಂಸ್ಕಾರದ ಅದೇ ಎನ್ನ ಇಲ್ಲಾಡ ಎನ್ನ ಇಲ್ಲದ ಪಂಜುರ್ಲಿಗೆ ಎಂಕು ತೂನನೆ ಗೊತ್ತವಳೆ ಎನ್ನ ಮನೆ ಮಂಜುದು ನಾವು ಒಂದೆನ್ನ ಪಂಜುರ್ಲಿ ಕಲ್ಲು ದಡೆಪನಗ ಒಂದು ರಾವಣ ಕಲ್ಲು ಅವು ಚೌಂಡಿನ ಕಟ್ಟೆ ಅವು ತೂದ ಅಲ್ಪ ಪುದರ ನಾಮಕರಣ ಮಲ್ಪರೆ ಬಲ್ಲಿ ಅಪಗಾಂಡ ಎನ್ನ ಇಲ್ಲಾಡ ಎಂಕು ದಾದೆ ಕಲ್ಪದೇನು ಒಂದು ದಾದಾದ್ರ ಬನ್ನಾಗ ವಿಚಾರ ದಾದಾತ್ ಮನೆ ಕೆಲವೇರ್ನೊಂಜಿ ಮನಸ್ಥಿತಿ ದಾದ ಬನ್ನಾಗ ನಾಟಕ ನಮ್ಮ ಕಣ್ಪ ಅವೇನು ಪಿದೇಡ ಅನುಕರಣೆ ಮಲ್ಪ ನಮಕ್ ಬೇನೆ ಹಾಕೊಂಡು ಎಂಕಲೆಗೆ ಬೇಜಾರಪ್ಪೇನ ಉದಯಕ ಪನ್ನಾಗ ಆ ಬೆಂಗಳೂರು ರೋಡ್ ಸೋಟ್ ಪೂರ ಟ್ಯಾಬ್ಲು ಒಂದು ಇದು ಆ ಪೊನ್ನುಲ ಪಂಜುರಿಲ ವೇಷ ಪಾಡ್ದಿನುಂಡು ಬಬ್ಬುಸ್ವಾಮಿನ ವೇಷ ಪಾಡ್ದಿನುಂಡು ಕೊರಗಜ್ಜನ ಟ್ಯಾಬ್ಲು ಪಾಡ್ದು ಕೊರಗಜ್ಜ ಗೋಮಾನ ಮಲ್ದಿನುಂಡು ಎತ್ತೋ ಜನಕ್ಕೆ ಅನ್ನ ಕರೆ ಮಲ್ತಿದ್ದನೆಲ್ಲ ಉಂಡು ಅವು ಒಲ್ಪ ಆಪಿನ ಪಲ್ಲೆಗೆ ನಮ್ಮ ಈ ಕೆಲವೊಂದು ತಪ್ಪುರ್ದ ಹತ್ರ ಆ ರೀತಿಲಿ ಪೋಪುಂಡು ಇಂಚ ಆ ಒಂದು ಇಲಕ ಇಂಚ ಆ ಒಂದು ಇಲಕ ರಂಗಭೂಮಿ ರಾಮಂದಿಲಕ ಮಲ್ತಂಡ ಎಂಕಲೆ ಕುಸಿ ದೇಪಂಡ ಅನವೇ ಬಂದದೆ ಪರಮಾತ್ಮ ಪಂಜುರೇಳು ಒವೇ ರೀತಿದ ದೈವಕ್ಕೆ ಅಪಮಾನ ಹಚ್ಚಿ ಉನ್ನೆ ನಾನು ವಾ ವೇದಿಕೆ ಎಲ್ಲ ಪಂಪತ್ತನೆ ಯಾನೆ ಸ್ವ ಇಚ್ಛೆ ಅದು ನಿಕನೊಟ್ಟ ಮುಲ್ಕಿಡ ಕಾರ್ಯಕ್ರಮ ಅನ್ನಗ ನಿಕನೊಟ್ಟಿಗೆ ಯಾನು ಪಾತೆರೆಲ್ಲ ತೆಗೆದೆ ಅಂಜಾದಪ್ಪನ ಗುಣೇನು ವಿರೋಧ ಮಲ್ಪರಾಜ್ ಇಂಚಿನ ನಾಟಕ ನಿಕುಲು ಖಂಡಿತ ರಂಗಭೂಮಿ ಕೊರಲೆ ಎಂಕಲ್ನ ಬೆಂಬಲ ಉಂಡು ಅತ್ತನ ಇಡೀ ತುಳುವೇರ್ ನಿಗಲೆಗೆ ಬೆಂಬಲ ಸಪೋರ್ಟ್ ಮಲ್ಪೇರು ಖಂಡಿತವಾದ. ನಮಸ್ಕಾರ, ಏರು ಬಾತೆರಂದಲ್ಲ ಹಲೋ ನಮಸ್ಕಾರ. ಮುಲ್ಕಿ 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 ಮನೋಜ್. ಹಾ ಬಲ್ಲೆ ಮನೋಜ್ ಅಣ್ಣ. ಮುಲ್ಕಿ ಯಾನ ಒಂಜಿ ದೈವದ ಚಾಕರಿ ಮಲ್ಪುಣ ಆಂಡ ಎಂಕ್ ಈ ದೈವ ಪಂಜುರ್ಲಿ ಎಂಚ ಆತ್ನ ಮುರ ನಾಟಕ ದುಯಿ ಪಕ್ಕನೆ ಗೊತ್ತಾಯಿನಿ ಆತೆ. ಹಾ ಪಂಜುರ್ಲಿ ಉಗಮದ ಬಗ್ಗೆ ಮೂಲ ಕಥೆಗಳು ಗೊತ್ತಿಜಾಂಡೆ ವಾ ಒಟ್ಟಿಗೆ ಅಂಡ್ ಇದು ದೈವದ ಕೆಲಸ ಮಲ್ಪುಣ ಪಂಜುರ್ಲಿ ಮಲ್ತೆಂತ್ರಲ್ಲ ಅವು ಎಂಚ ದೈವದ ಎಂಚ ಉಂಡಾಯಿನಿ ಬಂದದ ಏರೆಗಳ ಗೊತ್ತುಪ್ಪ ಇದ ಮುಟ್ಟಲ್ಲ. ಹಾ ತೂಂಡ ಆತು ಪೊರ್ಲ ನಾಟಕ ಅಂಚನೆ ಬೈದು ಸೋಕು ಬೈದು ಬಾರಿ ಬಾರಿ ಅಡ್ಡೆ ಆಯ್ತು. ನಾವು ನಾನು ಗೊಬ್ಬಗನ ಮುಲ್ಕಿಡೆ ಮುಲ್ಕಿಡೆ ಒಂಜಿ ಗೊಬ್ಬಗನ. ಹಲೋ ಮುಲ್ಕಿಡೆ ಒಂಜಿ ನಾಟಕ ಗೊಬ್ಬಗನ. ಹಾ ಮುಲ್ಕಿ ನಾಟಕ ತೂತೇನ. ಕುಡಂಜಿ ಮಲ್ಪಗನ ಕುಡಂಜಿ ನಾಟಕ ಮಲ್ಪಗನ ಅಂದೆ. ಮಲ್ಪೋಡು ಮಲ್ಪೋಡು ಕುಡಂಜಿ ಆಡ್ಲ ಬೈದ್ರೆ ಕಬತಾರ್ದಾರ್ ಅಡಿಗೆ ಆವಡೆ ಮನೋಜ್ ಸೊಲ್ಮೇಲೆ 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 ನಾಗೇಶಣ್ಣ ಕಬತ್ತರ್ ಪನ್ಲೆಕ್ಕನೆ ಒಂಜಿ ಲೆಕ್ಕಡು ನಮ್ಮ ಕಬತ್ತರ್ ತೀರು ಪಂಡರ್ ದಾದ ಕೆಂಡ ಅಪಹಾಸ್ಯ ಮಲ್ಪುನು ವೇಷ ಪಾಡದು ದೈವದ ವೇಷ ಬರ್ಪುನು ಅಪಹಾಸ್ಯ ದೈವದ ಕಡೆ ಇಟ್ಲಾಪುಂಡತ್ತೆ ಅವು ದೈವದ ಕೊಡಿಯಟ್ಟಿ ತೊಂಜಿ ಪ್ರಧಾನ ದೈವ ಬರ್ಪುಂಡು ಆ ದೈವದೊಟ್ಟಿಗೆ ಉಪದೈವ ಬಪ್ಪರ ಬಾತಿರ್ನ ಅಪಹಾಸ್ಯ ಮಲ್ಪುನ ಜಾಸ್ತಿ ಅವು ಅವು ಜಾಸ್ತಿ ನಮ್ಮ ತಡೆ ಪಾಡ್ನ ಆತು ಇತ್ತ ದಾಯಿಗೆಂಡ ನಮ್ಮ ಇಲ್ಲದ ತೇವುಂದಾಂಡ ಈಗ ಪುಲಿ ಪಾಡುದು ಅವಲ ಕಿರ್ಮುಂಡು ಖಂಡಿತ ಖಂಡಿತ ಯಾಂಬನ್ ಬನ್ನಿ ಬೇಲಿ ಪಾಡ್ನಾಗ ಮಾತೆಕ್ಕಲ ನಮ್ಮ ಬೇಲಿ ಪಾಡುಡಾಪುನು ಕಬತ್ತರ್ರೆ ಅವನ್ ದೈವದ ಒಂಜಿ ಕೊರಗತನೆಯ ದೈವ ಮೂಲಸ್ಥಾನಡು ಆಟಿಡ್ ಕಾಲೇಜ್ ಅವ ಇಡು ಪಿದೈವನಗ ಬೆಂಗಳೂರು ಮೈಸೂರು ಐನ ಬಾತಿರೋಣಮ್ಮ ಕುತ್ತಾರದ 7 ಕಡೆ ಮಾತ್ರ ಕಲ್ಲ ಅವಳು ಮಾತ್ರ ಅಂದ ಲೆಕ್ಕ ಇತ್ತೇನೆ ಆ ಪಿದೈವನಗ ಆಟಿ ಇಡಲ ಕೋಲಾಪಿನಿ ಅವಿ ಎಂಚ ಈ ಪ್ರಶ್ನೆಗೆ ಉತ್ತರ ಕೊರ್ಪ ನಮೈತೆ ಮೇಡಮ್ ಒಂಜಿನೆ ರಡ್ಡನಿದಾದು ಇತ್ತೆ ಕೋಲದ ಬಗ್ಗೆ ಪಾತೆರ್ನಾಗ ಅಪಹಾಸ್ಯ ಮಲ್ಪನಾಗ ನಮ್ಮ ಒಂಜಿ ಆ ರೀತಿ ದೈವದ ಅಪಹಾಸ್ಯಗಳನ್ನು ಕೋಲಡುತ್ತವನಲ್ಲ ಕುಡಂಜಿ ಕೊರಗತನೆ ದೈವ 7 ಬಡಿದು ಕೊರ್ತಿನಗ್ಲುಲ್ಲೇರು ಮೊಕ್ಕಲಿಗೆ ವಾ ಶಿಕ್ಷೆ ಖಂಡಿತ ಹೇಳ ಇಂಚಿತ್ತಿನವನ ಮೂಲು ನಮ್ಮ ಪಿದೈತ ಅಪ್ಪನ ತಪ್ಪುದ ಬಗ್ಗೆ ನಮ್ಮ ಪಾತಿರ್ಬ ಕುಂಬುಡ ಉಳಾಯಿ ಗುರಿದ ನಂದು ಖಂಡಿತ ಖಂಡಿತ ಕುಂಬುಡ ಈ ಉಳಾಯಿ ಗುರಿದಿನ ಕುಂಬುಡು ನಮ್ಮ ಸರಿಮಲ್ಪು ನೇಪಕ ಬತ್ತಾರೆ ಯಾಂಬನ್ಬನೆ ಈ ಜಾಗೃತಿ ನಮ್ಮ ದೈವ ಕಟ್ಟು ನಕಲೆಗೆ ದೈವದ ನೇಮ ಮಲ್ಪು ನಕಲೆಗೆ ಮಲ್ಪಾವು ನಕಲೆಗೆ ಏಪ್ಪ ಜಾಗೃತಿ ಮೂಡಿಸಾವು ವ್ಯತ್ಯ ಬಂಡ ವಿಚಾರದಾದ ಪನ್ನಾಗ ಮಲ್ಪವನಾಗ್ಲ ದಾಲ ಗೊತ್ತಿಜ್ಜಿ ಅಲ್ಪ ಕಟ್ಟುನಾಗ್ಲ ಕೆಲವರಿಗೆ ದಾಲ ಗೊತ್ತಿಜ್ಜಿ ದೇಗ ಪನ್ನಾಗ ಮರುನಂಜಿ ರೀಸೆಂಟ್ಲಿ ಅದ ನಿಕುಲ್ ತೀ ಮಾತೇರು ತೂದುಪ್ಪಾರು ಪಣ್ಣ ದೈವದೊಟ್ಟುಗ ಪಂಜೋಗ್ಲು ಬತ್ತ ನಲಿಪನಲ್ಲ ಆ ಪರಿಸ್ಥಿತಿ ನಿರ್ಮಾಣ ಅವು ಆ ಕಟ್ಟುನಾಯ ಒಂಜಿ ದೈವ ಕಟ್ಟುನಾಯಲ್ಲ ಅವನ ಯೋಚನೆ ಮಲ್ಪಡ ಏನಂಜಿ ವಿಚಾರ ದೇಪನ್ನಾಗ ದೈವದ ಕೊಡಿಯಡಿಟ್ಟು ಮಾತೆರೆಗೆ ಆಪುಜಿ ಆ ಕೆಲಸ ಐಕೊಂಜಿ ಆ ಒಂಜಿ ದೈವ ಕಟ್ಟುನಕಲ್ಲ ಪುಣ್ಯದ ಕೆಲಸ ಅವು ಆ ಒಂಜಿ ಜನಾಂಗ ಆ ಮೂಜಿ ಜನಾಂಗ ಅವು ದೇವರು ಕೊಡ್ತಿನ ವರಂದೇಪನಲ್ಲಿ ಅವೇನು ಒರ್ತೊಂಡ್ರೆ ಗೊತ್ತುಬೋದು ಒಂಜಿ ಕಾಲಡ್ ಒಂಜಿ ಇತ್ತನ್ಲ ಇತ್ತ ತೆರಿಯಂದೆ ಮಲ್ತಿತ್ತೇಳಲ್ಲ ಇತ್ತ ಮಾಧ್ಯಮ ವಿಸ್ತಾರ ಆತಂಡು ಮಾಧ್ಯಮ ವಿಸ್ತಾರ ಜನಕುಲ ಅವೇನು ತೆರಿಪುನಗುಲು ಮಸ್ತ್ ಜನ ಉಳ್ಳೇರು ಅಪಗವೇನು ಬದಲಾವಣೆ ಮಲ್ಪರೆ ದಾಯ ಬಲ್ಲಿ ಇತ್ತ ಮನಸ್ಥಿತಿ ಎಂಚ ಪಂಡೆ ತಾರ ಸಾರ್ ಸಾರ್ ಒಂಜಿ ಪಂಡೇರು ನಮ್ಮ ಸಂಧಿ ಬೀರ ಸಂಧಿನು ಇನ್ನು ಪಾರ್ದನ ಬಂದ ಪಾರ್ದನ ಪಂಡನೆ ಬೇತೆ ಅವು ದೈವದ ಕೊಡಿಯಾಟಿಗೆ ಬರ್ಪುಜಿ ಪಾರ್ದನ ಪಂಡ ಬೇತೇನೆ ನಮ್ಮಕ್ಕ ದೈವದ ಕಲಡು ತಿಕ್ಕುನು ಸಂಧಿ ಬೀರ ಇಂಜಿತ್ತಿನ ಕೆಲವೊಂಜಿ ಜನಕ್ಕಲ ದಾದ ಪಣ್ಣಾಗ ದೈವದ ವಿಚಾರಣೆಗೆ ತೋನು ಜೇರು ಆಪನಂಚಿನ ಕೆಲಸ ಅತ್ತಂದ ಎನ್ನ ಇಲ್ಲೊಂಜಿ ದೈವದ ಒಂಜಿ ಸೇವೆ ಆಪುನಂದಾಂಡ ಎನ್ನ ದೈವ ಇಂಚ ಪಂಡ ಒಂಜಿ ಸಂಧಿ ಬನಿಯರೇ ಬಿಡ್ಪುಜೇರು ಅತ್ತಂದ ಭಾರಿ ಬಂದ್ರೆ ಬಟ್ ಒಂಜಿ ನೇಮ ಓಡು ಒಟ್ರಾಸಿ ಅವಳು ಆಡಂಬರ ಓಡು ನಲಿಪೋರು ಪೊರೆಡೋರು ಪಂಡ ಬಾರಿ ಶೋಕದ ನೇಮ ಆಯ್ ಬಾರಿ ನೇಮ ನೆಕ್ ನೆತ್ತಪಿರೋ ಬೇತೆ ಕಾರಣಲು ಉಂಟು ಶ್ರೀಧರ್ವೆ ದುಂಬದ ಕಾಲುಡು ಲೆಕ್ಕದ ದೈವಳಿತ್ತ ನಮ್ಮಡ ಲೆಕ್ಕದ ದೈವ ಲೆಕ್ಕದಿತ್ತೆ ಇತ್ತ ದೈವ ಲೆಕ್ಕ ತತ್ತದ ದೈವಳ ಅಂತ ದೈವ ಲೆಕ್ಕ ತತ್ತದ ದೈವದ ಶೋಕೆ ಶೋರೂಮ್ ಆಪಿ ಲೆಕ್ಕ ಆತನು ಐತ ಬಗ್ಗೆ ನಮ್ಮ ಪಾತೆರನ ವೇದಿಕೆ ಅತ್ತು ನಮಕ್ ಎಡ್ಡೆ ವಿಚಾರ ತೆರಿಪಾಯರು ನಾಗೇಶಣ್ಣ ಕಾರ್ಯಕ್ರಮದ ಅಕೇರಿಗೆ ಬರೋದಲ್ಲ ಪರಮಾತ್ಮ ಬಂಜುರ್ಲಿ ನಾಟಕ ಇನ್ನು ಮಾತೆರ ಮಸ್ತ್ ಜಂತ ಶ್ಲಾಘನೆಗೆ ಕಾರಣ ಏನನ್ಸುತ್ತೆ ಒಂಜಿ ನಾಟಕ ದೈವಾರಾಧನೆ ಬಗ್ಗೆ ಒವೇ ರೀತಿ ಅವಹೇಳನೆ ಜಿ ಆರ್ ಆರದರ ತಿಳಿದ ಅಂತ ನಾಟಕ ಜನಕುಳ್ಳ ನಮ್ಮ ಟಿ ವಿ ಪಣ್ಪನವು ಒಂಜಿ ವಿಶ್ವಮಾನ್ಯ ಚಾನಲ್ ನಮ್ಮ ಟಿ ವಿಗೆ 20ನೇ ವರ್ಷದ ಒಂಜಿ ಸಂಭ್ರಮಾಚರಣೆದ ಪೊರ್ತೊಂದು ನಮ್ಮ ಟಿ ವಿದ ಬಾರಿ ಐಸಿರದ ಪೊರ್ತು ಒಂಜಿ ಅಪ್ಪಟ್ಟ ತುಳು ಚಾನಲ್ ನಮ್ಮ ಟಿ ವಿಲ ಒಂಜಿ ಅಂಚಿತ್ತಿನಡೆ ನಮ್ಮ ಟಿ ವಿದ ಒಂಜಿ ತೂಪಿನ ಕುಲೆ ಬೇತೆ ಆ ವಿಭಾಗನೆ ಬೇತೆ ಈ ಮಾಧ್ಯಮದ ಮುಖೇನ ಪರಮಾತ್ಮ ಪಂಜುರ್ಲಿ ನಾಟಕದ ಒಂಜಿ ನಿರ್ಮಾತ್ರ ಅದು ದಾದಯ್ಯರು ಭಿನ್ನಪ್ಪ ಮಲ್ಪರ ಸಮಾಜ ಯಾನು ತುಳುನಾಡದ ಮಾತ್ರ ಬಂದುಲ್ಲ ಅಂಚೆ ಬೆತಗೋಡಿತ್ತಿನ ನಮ್ಮ ತುಳು ಬಂದುಲ್ಲ ವಿನಂತಿ ದಾದ ಬಂಡ ಈ ಪರಮಾತ್ಮ ಪಂಜುರ್ಲಿ ನಾಟಕದಲ್ಲಿ ಐತೆ ಅಣಿ ಅರ್ಧಲ ತೀರಿ ನಿಯಮದಾಂತಿನ ನಾಟಕದ ಪೋಸ್ಟರ್ಡೇ ಬರುತ್ತಾ ಒವಲ್ಲ ಒಂಜಿ ದೈವಕ್ಕೆ ಚುತ್ತಿ ಬರೋದ ಲೆಕ್ಕ ಈ ನಾಟಕದ ಮೂಲ ಸ್ವರೂಪನ ನಾಡು ಬರ್ತದೆ ಅವನ ಕಥೆ ರೂಪ ಕಾಣುತ್ತದೆ ಅವನು ವಿಶೇಷವಾದ ಪಾಡ್ದಂಥ ಜಿಂಜ ಶಬ್ದಲ್ಲ ಶಬ್ದ ಭಂಡಾರನ ಸೇರಾದು ಅವು ಓಲ ನಾನು ಮಾಜಿದ ಪೋದ ಲೆಕ್ಕ ಆ ಶಬ್ದ ಭಂಡಾರನ ಇದು ಸೇರಾದು ಈ ಒಂಜಿ ನಾಟಕ ಕತೆ ಮಲ್ದ ಆ ಕತೆ ನಾಟಕ ಮಲ್ದ ಇತ್ತು ಸದ 42 ಪ್ರಯೋಗ ಆಡು ಅವು ಜಿಂಜ ನಾನಾದ ಪ್ರಯೋಗ ಆವಡ್ದಂಡ ಮಾತಾ ಕಲಾ ಬಂಧು ಇಂಗ್ಲೀಷ್ ಬೆರೆ ಸಾಯಬೋಡು ಅಂಚನೆ ಈಗ ನಾಟಕ ತೂದು ಇಂಗ್ಲೀಷ್ ಪ್ರೋತ್ಸಾಹ ಮಲ್ಪಡು ಒಂದು ವಿನಂತಿ ಮಾಡ್ತಾನಲ್ಲ. ಕಾರ್ತಿಕ್ ರಾಯ್ ಸರ್, ಯುವ ನಿರ್ದೇಶಕರು ಸಮಾಜದ ಈ ಪರಮಾತ್ಮ ಪಂಜುರ್ಲಿ ನಾಟಕದ ಬಗೆಟ್ ದಾದ ಭಿನ್ನಪ್ಪ ಮಲ್ಪ ಸುರುಕಾದ ಯುವ ನಿರ್ದೇಶಕರು ಬನ್ನಕ್ಕೆ ಅಕಲ ಸಾಲಿಗೆ ಸೇರು ಸಾಯನಕ್ಕೆ thanks sir. ಅಂಚನೆ ನಮ್ಮ ಟಿ ವಿ ಒಂಜಿ ಮಲ್ಲ ಒಂಜಿ ಪ್ಲಾಟ್ಫಾರ್ಮ್ ಮಲ್ಲ ಒಂಜಿ ವೇದಿಕೆ ಐಟ್ ನಮ್ಮ ಎಂಕ್ಲೆಗ್ ಒಂಜಿ ಎಂಕಲ ಒಂಜಿ ನಾಟಕದ ಬಗ್ಗೆ ಒಂಜಿ ಪ್ರಸ್ತಾಪ ಮಲ್ಪುನಂಚಿನ ಒಂಜಿ ಸನ್ನಿವೇಶನ ಇನಿ ಕಂತನು ಕಂತಾರೆ. ಈ ಒಂಜಿ ಮುಖೇನ ಯಾನ್ ಸಮಾಜಕ್ಕೆ ದಾದ ಪಂಡ್ರ ಇಚ್ಛೆ ಪಡ್ಪೆ ಬನ್ನಗ ದೈವದ ಕತೆನು ತೂಲೆ ಅವೇನು ಗ್ರಾಸ್ ಮಲ್ಪಲೆ ಅವೇನು ದೆತೊನ್ಲೆ ಆಂಡ ಅವೇನು ಕೊಡೊಂಜಿ ರಂಗಗ್ ಕೊಂದು ಅವೇನು ಹಾಳು ಮಲ್ಪೊಡ್ಚಿ. ಹಾಳು ಮಲ್ಪೊಡ್ಚಿ ಅವೇನು ಕೊಡೊಂಜಿ ಸಾದಿಗೆ ಬರ್ಪುಲಕ ಮಲ್ಪೊಡ್ಚಿ ಇದಾಯ ಪನ್ನಗ ಏರು ಹೋರಾಟ ಮಲ್ತೊಂದುಲ್ಲರ ಅಕಲ ಹೋರಾಟ ಸತ್ಯ ಅವು ಹೋರಾಟ ಏಪಲ ಒಪ್ಪೋಡು ಇಜ್ಜಿಂದಾಂಡ ಅವು ನನ್ನಲ್ಲ ಜತ್ತು ಪೋಪಿನಂಚಿನ ಕಾಲಘಟ್ಟಗಿತ್ತೆ ನಮ್ಮ ಎತ್ತದಾತು ಎಂಚ ತೆರಿಪ ಒಂದುಲ್ಲ ಆ ಕತೆನ ದೆತೊನುಗ ಆ ಕತೆನ ದೆತೊಂದು ನಮ್ಮ ಕುಡೋರಿಯಾಗ ಪನ್ಕ ಅತ್ತಂದೆ ಅವೇನು ಪತ್ತೊಂದು ಪೋದು ನಮ್ಮ ಕುಡೋರಿಂಜಿ ಕಡೆ ಆಡಂಬರ ಮಲ್ಪುನ ಬೊಡ್ಚಿ ಪನ್ಪಿನ ಎನ್ನ ಒಂಜಿ ರಿಕ್ವೆಸ್ಟ್ ಸರ್ ಮಾತಾಡ. ಶ್ರೀಧರ್, ನಮ್ಮ ಪರಮಾತ್ಮ ಪಂಜುಲಿ ನಾಟಕ ಬೊಕ್ಕ ದೈವಾರಾಧನೆ ಈ ಬಗ್ಗೆ ಸಮಾಜಕ್ಕೂ ದಾದ ಪಡ್ತಾರೆ. ಅವೇ ಇಂಚಿತ್ತಿನ ಎಡೆಡ್ಡಿನ ಕಥೆಯನ್ನು ಕೊರಿಯರಡ ಖಂಡಿತ ಬದಲ ತುಳುವೇರು ನನಗೆ ಎಂದವೇರು ದಯಪಂಡ ಪ್ರತಿಯೊಂಜಿಲ ತುಳುವೇರೆ ನಾಟಕ ಕಲಾವಿದರ ಅವಳು ಯಕ್ಷಗಾನ ಕಲಾವಿದರ ಅಥವಾ ಸಿನಿಮಾ ಮಲ್ಪನಕುಲ ನಮ್ಮ ತುಳುವೇರೆ ನಮ್ಮಲ ತುಳುವೇರು ಅಕುಲ ತುಳುವೇರು ಪ್ರತಿವರಿಲ ಇಂಚಿನ ಒಂಜಿ ನಾಟಕವನ್ನು ಕೊರನಂದಾಂಡ ಖಂಡಿತ ಬದಲು ಗೆಂದವ ಸಪೋರ್ಟ್ ಮಲ್ಪುವ ನೆಕ್ ಬೆನ್ನೆಲ್ಲು ಬಾದ ಎಂಕುಲ್ಲ ಒಂತುವ ಅಂಡ ಇಂಚಿತ್ತಿನ ಒಂಜಿ ನಾಟಕ ಬತ್ತಿನಂದಾಂಡ ಅವೇನು ಬೇತೆ ಏರ್ಲ ನಮ್ಮ ತುಳುವೇರು ಅನುಕರಣೆ ಮಲ್ಪಂದೆ ಓ ಒಂಜಿ ಟ್ಯಾಬ್ಲೋಡ್ ಆವಡು ಅತ್ತಂಡ ರೋಡ್ ಶೋಕ್ಲೇಡ್ ಆವಡು ಅತ್ತಂಡ ಕಾಲೇಜ್ ಫಂಕ್ಷನ್ ಆವಡು ಅತ್ತಂಡ ಸಾದಿ ಬೀದಿರು ಒಲ್ಪಲ ಅನುಕರಣೆ ಮಲ್ಪಂದೆ ನಮ್ಮನ ದೈವನು ಭಕ್ತಿರು ತುಪ್ಪಿನ ಸಂಕೇತ ಆವಡು ಅವು ಉಮಿತತು ಅವು ವ್ಯಾಪಾರ ನಮ್ಮೇನು ತೆಕ್ಕವರ ತೂವರ ಬಲ್ಲೆ ಅವು ಪೊತ್ತೊಂದೆಪ್ಪುಡು ಅಂಚಿತ್ತಿನ ದೈವಾರಾಧನೆಯ ಮಹತ್ವ ಕೊರಡು ಒಂಜಿ ಗೌರವ ಕೊರಡು ಇಂಚಿತ್ತಿನ ನಾಟಕ ನಮ್ಮ ಗೆಂದಾಗ ಈ ಮುಖ್ಯ ನಾನು ಪನಿಯಾರೆ ಇಚ್ಛಿಸ್ತಾರೆ. ವೀಕ್ಷಕ ಬಂಧುಗಳೇ, ಬಾರಿ ಅದ್ಭುತವಾದ ಈ ಒಂಜಿ ಇನಿತ ದೈವದ ಗಲ ಕಾರ್ಯಕ್ರಮ ನಂಗೆ ಮೂಜಿ ಜನ ಬಿನ್ನೇರು ಭಾರಿ ಪೊರ್ಲ ಕಂಟು ಪರಮಾತ್ಮೆ ಪಂಜುರ್ಲಿ ನಾಟಕನ ನೆವನಾದಿಟ್ಟೊಂದು ದೈವಾರಾಧನೆದ ಕಲತ ಒಂಜಿ ವಾಸ್ತವಾಂಶಲೇನು ಒವೇ ಕಾರಣಗಳ ಸಾರ್ವಜನಿಕ ವೇದಿಕೆ ಕನಮಂದಿನ ದೈವದ ಕಥೆನ ಜನಕುಲ್ನ ಹೃದಯವಾದ ಕೆಲ ಎತ್ತು ನಲ್ಕ ವಾರೀತಿ ಮಲ್ಪೊಲಿ ಪಣಪುನಕ್ಕೆ ವಾರೀತಿ ಸಮಾಜದ ಪ್ರತಿಕ್ರಿಯೆಯುಂಡು ಪಣಪನ ಭಾರಿ ಪೊರುಡು ಮೂಜಿ ಜನಲ ತೆರಿಪಾದ ಕೊಡ್ತೇವೆ ಮೂಜಿ ಜನಕಲ ಯಾನ ಸೊಲ್ವೆಲನು ಸಂದೈತ ಮಲ್ತೊಂದುಳ್ಳೆ ಬಂದುಳೆ ನಮ್ಮ ಸರಿಯಾದಿ ದೈವದ ಕಲತ ಮುಖೇನ ಒಂಜಿ ವಿಚಾರ ಸತ್ಯ ಮಲ್ತೊನುಡು ಪಾರ್ದನ ಪಣಪುನವು ಅವು ಮಾತಿರಲ ತೆರಿಡಾಯ್ನವು ದಾಯಿಕೆಂಡ ದೈವದ ಕತೆ ಪಾರ್ದನ ಪಣಪುನವು ಒಂಜಿ ಜನಪದ ವೇದ ಇನಿ ಕರ್ಗಿಶೆಟ್ಟಿ ಆದಿಪ್ಪು ಗಿಟಗೆರೆ ರಾಮಕ್ಕ ಮುಗೇರ್ತಿ ಆದಿಪ್ಪು ಇಂಚಿತ್ತಿನ ಮಾಚಾರ ಗೋಪಾಲ ನಾಯ್ಕರಾದಿಪ್ಪು ಮಸ್ತು ಜನ ಪಾರ್ದನಕಾರ್ಯರು ಇನಿ ನಮಕ್ ಇತಿಹಾಸದ ಪುಟೊಕ್ಕಲೆಡು ಸೇರ್ನಂಚುತ್ತನ ಸ್ಥಿತಿ ಆತಂಡು ಆನಿದ ದಿನ ಮೆನ್ನರ್ ಕಾಲ್ಡ್ವೆಲ್ ನಂಚುತ್ತಿನ ಪುಣ್ಯಾತ್ಮೀರ್ನಕುಲು ನಮ್ಮ ಗೌರವಾನ್ವಿತ ಅಮೃತ ಸೋಮೇಶ್ವರರ ವರೆಮುಟ್ಟೋಗಲ ಐದು ಒಕ್ಕದ ಡಾಕ್ಟರ್ ಸಾಯಿಗೀತ ಹೆಗ್ಡೆ ಇಂಚಿತ್ತ ಮಸ್ತು ಜನ ಗಣೇಶ ಮೆನ್ ಸಂಕಮಾರ್ ನಂಚುತ್ತಿನ ಮಲಮಲ್ಲ ಸಾಹಿತಿನಕುಲು ಪಾರ್ದನಲಿನ ದಾಖಲೆ ಮಲ್ತ ದೀನೆಟ್ಟಾತ್ರ ಇನಿ ದುಂಬದ ಪೀಳಿಗೆಗೆ ಪಾರ್ದನಳು ಎತ್ತರೆ ಕಾರಣ ಆತಂಡು ಅಂಚಾಯ ನೀಡಿದವರ ಪಾರ್ದನ ಪನಪುನವು ಜನಕ್ಕಲೆಗೆ ಒಂಜಿ ಮಾತೆರೆಗಳು ಅವನ ಎತ್ತು ನಂಚುತ್ತನ ಕೆಲಸ ಆಬಿಡು ದೈವದ ಕೊಡಿಯಡಿಟೆ ನಡಪು ನಂಚುತ್ತನ ದೈವದ ಕೋಲ ನೇಮ ಒಂದು ವಾ ಕಾರಣಗಳ ಪದ್ನಾಜಿ ಕಟ್ಲೆದುಳೈದವು ಆ ಪ್ರದರ್ಶನ ಆಯರ ಬಲ್ಲಿ ಪಣಪುನವು ಭಾರಿ ಪೊರ್ಲ ಕಂಟಡು ಇನಿ ಸರಳವಾದ ತೆರಿಪವನ ಮುಖೇನ ರಂಗಭೂಮಿ ಆದಿಪ್ಪು ಚಲನಚಿತ್ರ ಆದಿಪ್ಪು ಒವೇ ಮಾಧ್ಯಮಡು ದೈವಾರಾಧನೆದ ಕಥೆನ ಇಂಚೆನೆ ತೆರಿಪದು ಅವೇನು ವಿಶೇಷವಾದ ಜನಗಳಿಗೆ ವಿಶ್ವಮಾನ್ಯ ಮಲ್ಪರ ಸಾಧ್ಯತೆ ಉಂಡು ಪಣಪನವೇನು ನಮ್ಮ ಮಾತೆರ್ಲ ತೀರಿಣು ಪಣಪನ ಪಾತ್ರದೊಟ್ಟಿಗೆ ಕ್ರಮ ಇನಿತ ದೈವದಗಲ ಕಾರ್ಯಕ್ರಮಗೂ ನಿಗಲ ಅನುಕೇನೊಂದು ಮುಗಿತಲ್ಲ ಚುಕ್ಕಿದಿ ಒಂದುಲ್ಲೆ ಸೊಲ್ಮೆ.